ಇಲ್ಲ ದಂಚ ಬೆಲೆ ಎಂಕ್ಲೆಗ್ ಬೋಡಿಗೆ ಅಪ್ಪತ್ತೆ ಎಂಚಿನಕ್ಕೆ ಬೋಡಿನು ನಮ್ಮಡ ರೆಡಿ ಉಂಟು ಇರೇ ಬೋಡ್ತಿನ ಪೂರಾ ರೆಡಿ ಉಂಟು ನಮ್ಮ ಬ್ರ್ಯಾಂಡ್ ಗೊತ್ತನ ಅವು ಹೆಂಗ್ ಗೊತ್ತಿನತೆ ನಮ್ಮ ಕುಂತು ಜನ ನನ್ನ ದುಬೈದ ವಿತುನ್ನಲ ಅವ್ಲ ಹೆಂಗ್ ಗೊತ್ತು ನಾದ ಎಂಜೆ ಬ್ರ್ಯಾಂಡ್ ಅವು ನಮ್ಮ ಕ್ಲೋಸ್ ಬ್ರ್ಯಾಂಡ್ ನಾನು ಇರ್ಬಲೆ ರಾತ್ರಿ ಒಂದು ಸೆಟ್ರೆ ಯಾಂಗ್ ಬರುಡಿ ಇರ್ಲ ಬಲೆ ಇರೆಗ್ಯುಲರ್ ರೆಡಿ ಉಂಟು ಎನ್ನ ಓ ಮಾಲ್ ಇರ್ನ ಕಲಿ ಬ್ರ್ಯಾಂಡ್ ನಿಕ್ಕೆ ನಾಚಿಕೆ ರಾಪಿಯ ಮಾರೆ ಇದಾ ನಾಚಿಕೆ ಇಟ್ಟು ಎನ್ನ ಬ್ರ್ಯಾಂಡ್ ಗೊತ್ತು ನಿನ್ನ ಬ್ರ್ಯಾಂಡ್ ಲ ಗೊತ್ತು ನರೆಗೆ ಇದಾ ನಾಚಿಕೆ ಇಟ್ಟು ಮಾರೆ ಕೋಡೆ ರಾತ್ರಿ ಎಲ್ಲಾರು ಒಟ್ಟುಗಳು ಬರ್ತೀನಿ ಅಂದ ಅವ್ಯ ಬಾಟ್ಲಿ ಅರಂಡು ಮದಿನ ತೂತೆ ಅನ್ನ ಒಂದು ಒಂದು ಹೆಚ್ಚಿನ ಪುರಂದರ ಸೆಟ್ರ ಫಲಿ ಅದು ಕೊಟ್ಟು ಲುಂಗಿದು ತೊಂದಿನಿ ಒಂಜಿ ನಿಮಿಷ ಇತ್ತ ಮೀದು ಬತ್ತಿನ ಮೀದು ಬತ್ತಿನ ಅದೇ ಮೀದು ಬತ್ತಿಲ ಕಂಡು ತೂಕ ನೇ ಓ ಪುಂಜ ನೇ ಪುಂಜ ಪುಂಜ ಏನ ಪುಂಜ ಮಾತದು ಬುಡ್ರಾಟ ರಾಟ ಬೇರೆ ಮೇ ಬೋಡಿಗಟ್ಟವನು ಜಾಗೃತ ಮಂಗ ಬೇರೆ ಬೋಡಿಗಟ್ಟವನು ಸರ್ ಪೊಲೀಸ್ ಆಗ್ಲೇ ಬೋಡಿಗಟ್ಟವನು ಬೇ ಇಜ್ಜಿ ಸರ್ ಇಂದೇ ನಿನ್ನ ಕಟಿ ಕ್ಷೇತ್ರ ಆಟೋ ತೊಯ್ಲಾಕ ಅರುಣಾಚಲ ನಿನ್ನ ಅನ್ನಮೇ ಇಂದು ನಾಮೇ ಇಂಚಿತಿರ್ಗಮೇ ನಾಮೇ ಓ ಮಟ್ಟೋಡ್ದು ಇಪ್ಪದಾಟ್ನಿ ಅವ್ಯಾನ ಕೈ ಮುಗಿದು ಪಾಡ್ನು ಕೈ ಮುಗಿ ನಾಮ ಪಾಡುವರಮೇ ಅನ್ನಮೇ ಐಟಿ ಸಾಧಾರಣ ಮುಕ್ಕಾಲಿಗೆಲ್ಲ ಕುಂಕುಮ ಉಂಡು ಮಾರೆ ಇಂದು ಕುಜಾಲ್ ಮತ್ತೆ ಸೆಲೂನು ಸೆಲೂನ್ ಕಾಸು ಕೊರ್ಪಿದ್ದಾರೆ ಮೇರೆ ಭಾಸ್ಕರ ನಿನಗೆ ಸೆಲೂನ್ ಬಾರೆ ಸೆಲೂನ್ ದಕುಲ್ಪುರ ದುಬೈ ಬಾಯ್ ಬಗ್ಗೆ ದೇದಿನ ಹೆಚ್ಚು ಕುಜಾಲು ಇನ್ನು ಹೆಂಗೆ ದೀಲಕೊಂಡು ಬೇ ಕೆ ಬನ್ನಿ ಬಗ್ಗೆ ಇನ್ನು ದಾದೊಂದು ಸಫಾರಿ ಮಾತಂದು ಏನಿನಮೇ ಇಂದು ಸೋಮವಾರ ಅಂಗಾರ ವೈದ್ಯಲೇಕ ಆತನ ಮಾರೆ ನಿನ್ನ ಸುರ್ಪನೆ ಇಂದು ಮ್ಯಾನ್ ಕೇಳ್ತೀನಿ ಈ ಆತಮೇ ಏನೇನು ಮ್ಯಾನ್ ಇಜ್ಜಿ ಸರ್ ಬೊಕ ಯಾಂಗ್ ಕೇಳ್ತಿಜಿ ಬೊಕ ಇಜ್ಜಿ ಸರ್ ಯಾಂಗ್ ಕೇಳ್ತಿಜಿ ಸರ್ ಈ ಆತಮೇ ಇಜ್ಜಿ ಸರ್ ಯಾಂಗ್ ಕೇಳ್ತಿಜಿ ಅಂದು ಬನ್ಬೆ ಇಜ್ಜಿ ಸರ್ ಅಂದು ಬನ್ಬೆ ಇಜ್ಜಿ ಸರ್ ಅಂದು ಬನ್ ಮಾರೆ ಇಜ್ಜಿ ಸರ್ ಯಾಂಗ್ ಕೇಳ್ತಿಜಿ ಸರ್ 1 ಲಕ್ಷ ರೂಪಾಯಿ ಕೊರ್ಪೆ ಅಂದು ಬನ್ ಅಪ್ಪಂಡ ಕಾಸು ಕೊಡ್ನ ಅವ್ ಹಾವಾ ಹಾ ಇಂದು ಏರ್ಲ ದಿಕ್ಕಿಜಿಡೆ ಆನುಲ್ಲ ದಲ ಕೊಡಿ ಕಾಸು ಕೊರಿ ಎರಡ ಬ್ಯಾಂಕ್ ಬಿನ್ ಲೋನ್ ಮಲ್ದನ ಮಸ್ತ್ ಕೊಟ್ಟಿಡ್ ಮಲ್ ವೈಟ್ ಎಕ್ಕರ್ ಸೊಸೈಟಿ ಬಸ್ಪೆ ಸೊಸೈಟಿ ಅಡ್ಡ ಸೊಸೈಟಿ ಇಡ್ಲ ಉಂಟು ಅಕಲೆ ಗೊತ್ತೇ ಇಜ್ಜಿ ಆ ಜಾಮೀನ್ ಪಾಡ್ನೆ ಅಲಕ್ಕ పోయి ಪಾಡೆ ಇಂದು ಅಪಡ ಕಾಸು ಕೊರ್ಪುಂಡ ಆವತ ಹಾ ನೀನನ್ ಸಾಂಕು ನೇರು ಮಾರೆ ಅಡೆ ಕೊನದು ಎಂಕ್ಲೆ ರಾಟಿ ಜನಕ್ಕೆ ತಿಂಡ್ರೆ ನುಪ್ಪಿಜ್ಜಿ ಮಾರ ನೀನನ್ ಕೊನದು ಎಂಕ್ಲೆ ಡಬಲ್ ತಿನ್ಪತ ಮಾರಾಯಿ ನಮ್ಮ ಇರುವೆನ ಊರಿಗೆ ಬೋಡವು ಗವರ್ಮೆಂಟ್ ಕಟ್ಟಿಂಡದ ಇತ್ತದ ಪಿಸಿ 420 ನಿನ್ ಮಾತ ನಮ್ಮ ತೂನಗ ಈ ಕೊಲೆ ಇಂಚ ಬರೆ ಗೊತ್ತಲ್ಲ ಉದರ್ ಮಾತ ಬರೆ ತಾತ ಉದರ್ ಊರ ಬೇರೆ ಸೀನು ಬೊಕ್ಕ ಸೈದಿನ ಟೈಮ್ ಮಾತ ಬರೆ ತಾತ ಊರ ಬೇರೆ ಬೊಕ್ಕ ಈ ಕೊಲೆ ಒಂಜಿ ಸಂಶಯ ಆಸ್ಪದ ಸಾವು ಬರೆ ಹೊಡಿ ಏನಿ ಅವು ಸಂಶಯಾಸ್ಪದ ಸಾವಿ ಅವೇ ಮೇ ಒಂಚೂರು ಬಾಯಿ ಕಟ್ಟನು ಸಂಶಯಾಸ್ಪದ ಸಾವು ಸಂಶಯಾಸ್ಪದ ಸಾವತ್ತು ಇನ್ನೊಂದು ಫ್ರೀ ಪ್ಲಾನ್ ಮರ್ಡರ್ ನಿನ್ನ ನೇರ ಇಡಲತ್ತೀನಿ ನಿನ್ನ ಬೇಲೆ ಏತುಂಡು ಆತ್ಮಲ್ಪಿ ಯಾವು ಎಂಕ್ ಬೇಲೆ ಪಂಪಿನ ಈ ಅಗತ್ಯ ಹೆಚ್ಚಿಮೆ ಎನ್ನ ಬೇಲೆ ದಾದಾ ಪಂಡದು ಎಂಕ್ ಎಡೆನೆ ಗೊತ್ತುಂಡು ಜಾಗ್ರತೆ ಎಂಕ್ಲೆ ಬೋಡಿ ಕಟ್ಟಾರ ಮೇ ನಿಕುಲು ಇನ್ಸ್ಪೆಕ್ಟರ್ ನಿನ್ನ ಹೆಂಗಿನ ಈ ಏರ್ ಮೇ ಯಾನ್ ತನಿನ ಮಗಲ್ನ ಬಾಡಿಗ ನಿನ್ನ ಬೇಲೆ ಹೆಂಗಿನ ನಾನ ರಕ್ಷಣೆ ಮಾಡ್ಪುನ ರಕ್ಷಣೆ ಮಾಲ್ಪನ ಕುರಿತು 3 ಮತ್ತು ಅಧಿಕ ಪ್ರಸಂಗ ಪಾತಿರೋ ತಮ್ಮಿ ಪಂಡ ಅಧಿಕ ಪ್ರಸಂಗದಾಗಲಿ ಒಂಚೂರು ಅಧಿಕ ಪ್ರಸಂಗ ಪಾತ್ರಡ ಸರಿ ಈ ಬೊಮ್ಮೆ ದಾದ ನಿನ್ನ ಪೆಟ್ಟು ಬೋಲೈ ಎಲ್ಲ ಕಾಣಬಲ್ಲ ಕಾಣ 10 ಗಂಟೆ ಬರಡು ಅಡೆ ಅಲ್ಲಿ ಸೀದಾ ಜಯರಾಜಿ ಹೋಗ್ನತ್ತೆ ಎದುರು ನಮ್ಮ ನಿಂಗ್ಯಾರ ಮುಂಗುಮುಟ್ಟ ಮಾಂಗ ಬೋಲೈ ವಿವಾಚನೆಯ ಬೇರೆ ಜವಾಸದಿಲ್ಲ ಪುನಃ ನರಮನ್ ತೆಲ್ಪುಣಂದ ಬೋಲಂತಲ್ಲ ಅವಲ್ಲ ಪುನಃ ಲಾಯಲ ದೋಸ್ತ್ಯಾ ಪೊಲೀಸರೇ ಕೆಕ್ಕಿಲಿಡು ಬಿಸತಿಗೆ ಇಡ್ತಿನ ಗಾಯ ಉಂಡು ನೆತ್ತೆ ಇರ್ತಾ ಹೋಗ್ಲಿ ಆತಂಡು ಆಂಡಲ ಸಂಶಯಾಸ್ಪದ ಸಾವು ಅತ್ತೆ ವಾ ಇನ್ಸ್ಪೆಕ್ಟ್ರೆ ಈರ್ನ ಎನ್ಕ್ವೈರಿಗೆ ಮೆಚ್ಚೊಡೆ ನೆಕ್ಕುಂಡತ್ತ ಮಾತೆಲ್ಲ ಸೇರ್ದು ಬೊಟ್ಟೊಡೆ ಗಂಧ ಕೊರ್ರ್ಯಾನ್ ಪ್ರಸಾದ ಕೊರ್ರ್ಯಾನ್ ಉಂಟಾಗಿ ವಾ ಜನ ಮಾರಲ್ಲಿ ಎಂಚಿದ ಜನ ಎಂಬಿ ಸಾವು ಓದ್ಬೋದು ನಮ್ಮನಿಗೆ ನೆಟ್ಟೆ ಕೋಡಿ ಟ್ರಾನ್ಸ್ಫರ್ ಯಾ ಬರ್ಚಿ ಬಂಡ ನಿನ್ನ ಸನಿ ನಿನ್ನೊಟ್ಟಿಗೆ ಬಾರ್ದಿರತ್ತ ಮಾರ ಸಾಧ ಒಂದು ಎಕಡೆ ದೀದತ್ತ ಓಣ್ ದೆಪ್ಪು ದೆಪ್ಪು ಈಗಿನ ಕಿಸೆಟ್ ಉಂಡಿ ಎಕಡೆ ದೀದ ದೆಪ್ಪು ಏತನ ಗೆನ್ಪು ನಿಕ್ಕೊಂತ ಹೆಂಕೊಂತೆ ಭಯ ಎಲ್ಲ ಮುಜ್ಜಿನ ಬರುವ ಓ
ಒಂದು ಮೂಜಿ ದಿನ ತುಲಾಜಿ ದಿನ ಬರು ಮಾರೆ ಓ ಪುನತ್ತ ಗಟ್ಟದೆ ಮೇಲೆ ತಿಗಲೆ ಮೇ ಬಿಲ್ಡರ್ ಅತ್ತ ಅವು ಸಿಮೆಂಟ್ ದ ಬ್ಯಾಂಕ್ ಜೇದಿನ ಮೇ ನಮ್ಮೆ ಈತ ಕಾಸ್ಮಲ್ದ ಪುಣ್ಯಾತ್ಮ ಒಂಜಿ 5,000 ಕಿಸೇರ್ದಿ ಜಪ್ಪರಾತ ನಿಕ್ಕಿ ನಾ ತಿನಿಯೇ ಕೂಡ ಅವಳೊಂದು ಕಟ್ಟ ಒಂದಲ್ಲ ವಿಮಾನ ಇಲ್ಲ ಅಂದಲ್ಪ ಮಂಡ ಸಮಾಧಾನದಿನ ಕಾಸ್ತಿ ಸಯ್ಯರ್ನಿಗೆ ಪೆಟ್ಟು ಬಾಡ್ದಿನಿ ಎಂಕುಲ್ದ ನಿನ್ನ ಪುಣ ತುಂಬಾರ ವೈದಿನ ಮಂದವೆ ಎಂಕುಲ್ದಲ್ಲ ಚೂರು ತಿಕ್ಕುಣದು ಕಂದು ವೈದಿನಿ ಆನ ಕೀಸುನಲ್ಲ ದುಬಾರಿ ಬೈದಿನ ಮುಗಿದಿನ್ಗೆ ನನ್ನ ಇಂಗಟ್ರಾನೆಲ್ಲ ಬಯ್ಯ ಕುಲ್ದೋಲಿ ಮಾರೆ ಅಂದ್ ಸಾದು ಹೌದಾದಿ ಪಿಲಿತ ಸ್ವರ ವಾ ಪಿಲಿ ಮೇ ನಿನ್ನ ಹೊರ ಕುಲ್ಲು ವಾ ಪಿಲಿ ಏ ಹೆಚ್ಚಿನ ಸಮಯ ಪಿಲಿಯೇ ಕೆಡ್ತುಕೊಂಡ ಪಿಲಿ ಅತ್ತೆ ಸಾರು ದೇ ಅವು ಪಿಲಿ ಬಾಯಿ ಮಾರೆ ಈ ಪೋಡೆ ಇತ್ತ ನಮ್ಮ ಬದುಕಿಂದಾನೆ ಗ್ರೇಟಿ ಸಾರು ಪನ್ನೀರ್ ಗಟ್ಟಡು ಜನ ಪನ್ನೀರ್ ಗಟ್ಟಡು ವಾ ಪನ್ನೀರ್ ಗಟ್ಟೆ ಅವು ಬನ್ನೇರ್ ಗಟ್ಟ ಮಾರೆ ಬನ್ನೇರ್ ಗಟ್ಟಡು ಏತ ಪಿಲಿಕುಲಿತ್ತ ಏತ ಕರಡಿಲಿತ್ತ ಏತ ಸಿಂಹಲಿತ್ತ ಐಟೊಂದು ಪೊಣ್ಣು ಪಿಲಿ ಎರಡು ಏತ ಕ್ಲೋಸ್ ಇತ್ತನ್ಬೆ ವಾ ಪೊಣ್ಣು ಬಿಲ್ಲೆ ಮಾರೆ ತೂಕ ಆ ಪಿಲಿ ಇತ್ತ ಬರಡ್ಗೆ ಇತ್ತ ಬತ್ತು ನಿಂಕ ಪುಗಿಯಲು ಕೈ ಪಾಡ್ದು ಆಯ್ತಾ ಮೀಸಿನ ಪುಚ್ಚದ ಮೀಸದ ಬರ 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 ಪರಂಕದು ಕೂಲಿಗಿಂಚ ಕೈ ಪಾಡ್ದು ಇಂಚ ಎಕ್ಕೆರಡು ಗೊತ್ತುನ ಈ ಪಿಲಿ ಎಂಚ ಆತ್ರಿ ಎನ್ನ ಉಗ್ರ ನರಸಿಂಹನ ಅವತಾರ ನೋಡಿ ಹೆಂಗ್ಲ ಚಡ್ಡಿ ಜಾಡ್ದನು ಮಾರ ಅದೇ ಕೋಡೆ ದೇವಸ್ಥಾನಕ್ಕೆ ಪುಸತ್ತು ಕೊಡಿ ಬರ್ರೆ ಒಡೆ ಎಕ್ಕರ್ಗ ನಂದು ಅಂಚ ಜವನ ಪೂರ ಒಟ್ಟು ಸೇರ್ದು ಡಿಸೈಡ್ ಮಾಡ್ತೀವಿ ನಮ್ಮ ಒಂದು ಶೋಕ್ ಮತ್ತು ಮಲ್ಪುಗಾಲ ಅವೇ ನೇವನ್ನೆಲ್ಲ ಅಲ್ಲಿ ಬಂತು ಅಂತೀರ್ ಬರೀಟು ನಾಬಾಲನ್ನೆಲ್ಲ ಇತ್ತೇರಿಗೆ ನನ್ನ ಅರ್ಧ ಅಂಗ್ ದೋಸ್ತಿನ ಕೊಡತಂಬೆ ನಂದು ಬೊಕ್ಕ ರಾಮನ್ನೆಲ್ಲ ಇತ್ತೇರು ಬರೀಟು ಅಂದು ಅಂಚ ನಾನು ಪೂರ ಬೇಲೆಗ್ಲ ಲೆಪ್ಪುಚ್ಚೋ ಆ ರಂಚ ಬರೇರ್ ಫೇಮಸ್ ಅತ್ತ ಒಂದು ಅಂಚ ಪೂರ ಒಟ್ಟು ಸೇರ್ದು ಒಂಜಿ ಡಿಸೈಡ್ ಮಾಡ್ತೀನಿ ಅಪ್ಪಾಗ ದೇವಸ್ಥಾನದಾಗ ಪಂಡಿರು ನಿಕುಲು ಈ ಸಲ ನಿಕುಲು ವರ್ಷ ಬಾರಿ ಸೋಕಾಪು ಟ್ಯಾಬ್ಲು ಈ ಸಲ ನಿಕುಲು ಪೌರಾಣಿಕವಾದ ಮಾಲ್ಪಲೆ ಬಂದಿರು ಅಂಚ ಬಾರಿ ಮಂಡೆ ಖರ್ಚು ಮಂತದು ಒಂದು ಉಗ್ರ ನರಸಿಂಹನ ಮಲ್ತೀನಿ ಎಂಚ ಆತಂಡು ಬಾರ್ ಲಾಯ್ಕಾತ ನಿನ್ನ ಉಗ್ರ ನಡೆಸೋಡು ಎಂಕಲ ಚಡ್ಡಿ ಜಾಡ್ದನು ಅರ್ಥ ಒಂದು ಪಲ್ಲಕ್ಕ ನಿಖಿಲ ರಂಜನ್ ಕೋಡ ತೂತಿಲ ಕಾತುನ್ ಮಾರೆ ಓ ತುತ್ತ ಒಂದು ಎಂಕಲ ಎದುರ್ತ ಟ್ಯಾಬ್ಲು ನಿಖಿಲನೇತ ಒಂದು ವೀರಪ್ಪನ ಬತ್ತುನು ಇರ್ಲೆಸ್ಸ ಮೇರ್ ಪೀಸಿ ಆತ ವಾ ಟ್ಯಾಬ್ಲಮೆ ಇನ್ನ ವಾ ಟ್ಯಾಬ್ಲಮೆ ಇಂದು ಇಂಜಿನ ಟ್ಯಾಬ್ಲೆಟ್ ಅಂತನ ಪೊಲೀಸ್ ಎಸ್ ಐ ಇಂದನ ಅಂದಮೆ ಒಂದು ಡೂಪ್ಲಿಕೇಟ್ ಅತ್ತ ಬಕ್ ಇಂದು ರಿಯಲ್ ಪೊಲೀಸ್ ಹಾಕಲು ಮೂಲೊಂಜಿ ಕೊಲೆ ಆತಂದು ಎಂಕಲು ಇನ್ಕ್ವೈರಿ ಬೈದಿನ ಹಾಕಲು ಕುಲೆ ಕುಲೆ ಸಾಮ ಅಲ ತಿಕ್ಕಿ ಮೆ ಮಗ್ಗಿ ಮೇನ ಕೈಟು ತುಲ ಮೆ ನೆತ್ತೇರಿ ಏ ಮೇನ ಕೈಟು ನೆತ್ತೇರ್ ತುಲ ಅದೇ ಯಾ ಮಲ್ದಿಜಿ ಮಾರೆ ಯಾನ್ ಕೊಲೆ ಮಲ್ದಿಜಿ ಬೇ ಕೆದ್ದು ಚಾ ಬರ್ದು ಬತ್ತೀನಿ ಅಂದ ಅದೇ ಯಾನ್ ಕೊಲೆ ಮಲ್ದಿಜಿ ಮಾರೆ ಮೇನ ಪೈಸಿ 420 ಅರೆಸ್ಟ್ ಮಾಡ್ತು ಮೇ ಯಾನ್ ಕೊಲೆ ಮಲ್ದಿಜಿ ಯಾನ್ ಕೊಡೆ ಟ್ಯಾಬ್ಲೆಟ್ ಉಗ್ರನ ಹಿರಣ್ಯಕಶಿಪುನ ಉಗ್ರನ ಸಿಂಹದು ವಧೆ ಮಾಡ್ತೆ ಮೇರೇನ್ ಯಾನ್ ಮಲ್ದಿಜಿ ಮಾರೆ ಓಕೆ ಇರ್ಬೇಕೇರ್ನಿ ಹೆಂಗ್ ಗೊತ್ತಿಜ್ಜಿ ಪೈಸಿ 420 ಅರೆಸ್ಟ್ ಮಾಡ್ತು ಮೇ ಯಾನ್ ದಾಲ ಮಲ್ದಿಜಿ ಮಾರೆ ಓ ಇಕ್ ದಾಲ ಬಾತೆರೆ ನೀ ಟೇಷನ್ ಮೂಲ ದಾಲ ಬಾತೆರೆ ಮೂಲ ನಿಕ್ ನನ್ನ ಡಯಲಾಗ್ ಇತ್ತು ಆಯ್ತು ತಿರ್ಕೊಂತಾನೆ ಮ್ಯಾಂಚ ತಿರ್ಕೊಂತಾನೆ ಮ್ಯಾಂಚ ಅವು ನೆಕ್ಕಿಲ್ಲ ಟ್ಯಾಬ್ಲೋ ನೆಕ್ಕಿಲ್ಲ ಹಣೆ ಬರಲಿ ಈತೆ ನೆಕ್ಕಲು ಅವಳು ಟ್ಯಾಬ್ಲೆಟ್ ಗೋನಾಗ ಅಗಲೇ ಹೊರ ಇಂಚ ಅವಳ ಪೊರ್ಲುದ ಪೊನ್ನುಲು ಪಡ್ಗೆ ಮೇನ ಕೂಡ ಎಕ್ಸ್ಟ್ರಾ ಫಿಟ್ಟಿಂಗ್ ಉಂಡು ಹೊರ ಎದುರು ಹೋಬಿನಿ ಹೊರ ಬಿರಾರ್ ಬೇಗ ಐಟಿ ಎತ್ತು ಪೊನ್ನು ಸಾಗದೆ ಕುಲ್ಲ ఆయన ಬುಕ್ಕ ಇನ್ಕ್ವೈರಿ ಮಾಡ್ಬೇಕು ಕುಲ್ಲ ಬಿಸಿ 420 ನೋಡಿ ಚಾಕ್ ಅಂದನಿ ಚಾಕಂದಿ ಸರ್ ಲಸ್ಮನ್ ರೇಪ್ ಹಿಂಗಂದೆಲ್ಲ ಲಕ್ಷ್ಮಣ್ ರೇಖೆ ಜೆಕ್ಲ ಇರ್ಬೇಕು ಇಲ್ಲಡಿ ಎಕ್ಕಲೆ ಬರ ಬರ್ಬೇಕು ಸುತ್ತ ಗೀಟ್ವಾಡಿ ಇಂದೆ ಸೈತ್ ಬೂರಲ್ಲ ನಡುಟ್ಟೆ ಬಿಟ್ಟೆ ಅಂಚಿ ಬೋಯರ ಜಾಗಿದ್ದು ಮಾರಿ ಪಾಡಿಯ ಗಿಟ್ಟು ಇದಾದ ನಾಟ್ನಲ್ಪ ಅಲ್ಪ ಕೈ ಕೊನ್ನ ಪೋಡಿಗೆ ಎಲ್ಲ ಪಡಿಯ ಚೆಕ್ ಮಾಡು ಮಂಡ್ಯಡ ಕುಜಾಲುಂಡ ಉಂಡು ಸರ್ ಕುಜಲ್ ನಿಕ್ಕಿರನ್ ವಂಡಿ ಮೋನೆಡ ಗಡ್ಡ ಮೋನಿಡ ಒಂದೊಂದು ಗಡ್ಡ ಒಂತ ದೇಪು ಗಡದ ಬೇರೆ ಅಂದ ಸೆಲುಂದಿದ್ದೇನೆ ಅಂಜತ್ಯ ರಡ್ಡು ಗಡ್ಡ ತೆತ್ತು ಮಾತ್ರ ಇನ್ಕ್ವೈರಿ ಬೋರ್ಡ್ ಆಪಣ್ಣಂಕು ಕೂಲಿಂಡ ಕೂಲಿ ಪೂರಂಡಿ ಬಂಗಾರದ ಕೂಲಿಂಡ ತುಲ್ಲ ಬಂಗಾರದ ಕೂಲಿ ಸರ್ತಿ ಮಲ್ಪ ಎರಬಾರ್ದೀಗ ಮಂಜನ್ನಡ ಬಂಗಾರದ ಕೂಲಿಜ್ಜಿ ಒಂಜಿ ಮಂಜೋಲ್ ಪುರಿ ಹೊತ್ತ ದಿನ ಕೂಲಿಂಡು
आय परपे येत मे बघा पुरी वाताने कुल्लू इंदो केकिल चैन उंडा तुला ಕೆಕ್ಕಿಲ್ ಚೈನಿಜ್ಜೆ ಸಾರ್ ಒಂಜಿ ಕಪ್ಪುದ ನೂಲುಂಡು ಗೆಬೋಡ ದ್ಯಾಗ್ ತಿಗಾಲೆ ನಿನ್ನ ಇಂದೋ ತಿರ್ತವಲ್ಲ ಮೇ ಎಂಜ ತಿರ್ತವಲ್ಲ ಆ ಪೂವಳ್ಳು ಅದ ಕೆಲವು ಕಂತ ಇರು ಬಂಗಾರದ ಮೀನು ಕಂತದೇನ ತುಲ ಇದಾದ ಒಪ್ಪುವ ಮಾರಾಯ ಇಜ್ಜೆ ಸಾರ್ ಕಾಲಜ್ಜೆ ಸಾ ಬತ್ತದ ವೇಸ್ಟ್ ಅನ್ನ ಇಂದು ಸೊಂಟೋಡು ಬೊಳ್ಳಿದ ನೂಲುಂಡ ತುಲ ಎಜ್ಜಿನ ಮಾರ ಪೂರ ಏನ ತೂಡ ಒಕ್ಕನಿಗೆ ಕಮಿಷನ್ ಕೊರ್ಪುಜೆ ಓ ಅವು ಬೊಲ್ಲಿ ಅತ್ತೆ ಅವು ಫಟ್ ಕಪ್ಪುದ ಫಟನೆ ಉಲ್ಲಿ ಸನ್ನಿ ಮೀರ್ದು ಬೋಯರಾಯ್ ಸಾದೆ ಇಂದು ಅಪ್ಪಣ್ಣ ಹೌದತ್ತ ಮೇ ಕೆಂಪುದ ಅವು ದೆಪ್ಪ ಸರ್ ಅವು ಸಣ್ಣ ಕರುಲಿ ದೆರ್ಪಚ್ಚು ಮಾರೆ ಇಂಕ ತಲೆ ತಿರ್ಕೊಂಡೆ ಇಂಕ ನನ್ನ ಜೀವ ಬದುಕ ದೇವ ನೀರೊಂದು ಕೊಡ್ತು ಬದುಕ ಅಜ್ಜಿ ಇರ್ನೊಂಜಿ ಬಾರಿ ಮಲ್ಲ ಉಪಕಾರ ದಾದ ಮಗ ಅವು ಇಲ್ಲದ ತಡ್ಯದ ವಾಕಿಲ್ದು ಅವು ಇದ್ದಟ್ಟಿನ ಚೊಂಬುಡು ನೀರ್ ದೀತಾರತ್ತ ಬಾರಿ ಮಲ್ಲ ಉಪಕಾರ ಎಂಕಲ್ನ ಎಸ್ ಏನ ಜೀವ ಉರಿನ ಇಟ್ಟು ಓ ಅವ್ವ ಅವ್ ಹೆಂಗ್ ಗೂಸರ ಮದತ್ತೆ ಬೋತೀನಿ ಎಡ್ಡೆ ಬಾರಿ ಎಡ್ಡೆಪ್ಪ ಇದೇ ಮಾರ್ರೆ ನೀರಿಜ್ಜಿ ಬಾರಿ ಬಂಗ ಬರೋದು ಮೇರ್ ನೀರಿನ ಗೂಸು ಇರಿಗೆ ಒಡ್ಡೆ ಅವ್ ನೀರತ್ತ ಯಾನ್ ಕೋಡೆ ಮೇದ್ನ ಮೇ ನೀರು ನಂಬುವರ ಬುಡಪರ ನಂಬುವರ ಬುಡಪರ ಸ್ವಾಮಿ ದೇವರ ದರ್ಶನೋಡು ದುಂಬು ರಾತ್ರೆರಡು ಗೆಜ್ಜೆದ ಶಬ್ದಕ್ಕೆ ಏನುಂಟು ಇನಿ ಬಗೆಳ್ಳಿಕ್ಕೆ ಏನೊಂದುಂಟು ಮೂರು ದಾದ ಪೂರ ಆಯರಂಡೊಂದು ಹೆಂಗೆ ಗೊತ್ತಾಗುದು ತುಂಬೆ ಬೋಡ್ದು ಅರ್ಧ ಸೈದನು ಇರ ಬುದರೆ ಈ ದಾದಿಯ ಬೋಡಿದ ತೈಪಿನಿ ಯಾನ ಗಂಗಾಧರೆ ಬಾಲಗಂಗಾಧರಿ ಬಾಲಗಂಗಾಧರ ತಿಲಕತ್ತು ಸೆಟ್ನ ಮೆಕ್ಕೆ ಗಂಗಾಧರೆ ಎತ್ತ ಉಪ್ಪಲ್ಲಿ ಹಿಡಿದು ಬರ್ತೀನಿ ನಾದನ ಬಲ್ಲೆ ಕುಲ್ಲುಲೆ ತೆರಿಯಂದ ಬಾ ತೆರಿಯ ಈ ಕುಳ್ಳರ ಬಂಜನ ಯಾನ್ ಕುಳ್ಳು ಜನ ಈರ್ನ ಮಲ್ಲ ಜನತೆಯ ದುರ್ಬಾತೆರಿಯ ಈ ಅಣ್ಣ ಆಮೇಲೆ ಗಂಡ ಗುರ್ತು ಗುರ್ಪು ಜನ ಆಂಡು ಎನ್ನ ತಪ್ಪಾಂಡು ತಪ್ಪಾಣಂದಿ ಎಂಚ ಬಂಡ ಈರ್ನಂಚಿನ ಮಲ್ಲ ಜನತೆ ಎದುರು ಬಾತೆರಿ ಆತ ಅಂಚ ಬಂಡ ಒಕೆಂಜ ಫಿರೋರ್ದು ಬಾತೇರೋಣ ಈ ಪಳ್ಳೆ ಕಡೆ ಯಾನು ಮಲ್ಲ ಜನ ಎಂಕು ಹುಬ್ಬಲ್ಲಿಡು 4 ಮರತ ಮಿಲ್ಲುಂಡು 4 ಎಕರೆ ರಬ್ಬರ್ ತೋಟ ಉಂಡು ಅವು ಅತ್ತಂದೆ 7 ಹೋಟೆಲ್ ಉಂಡು ಉಂದಪುರ ನಿಕ್ಕು ಗೊತ್ತುಂಡೆ ಉಂದಂಜಿನ ಒಂಜಿ ಗುಡಿ ಎನ್ನ ಅಣ್ಣಗ ಕಾಲ ಮಂಡೆ ಸ್ವಾಧೀನಚ್ಚ ಯಾನ್ ಮಿನಿ ಆತಂಡ ಈ ತಟ್ಟೆ ಪೋಷ್ ಇಲ್ಲದೆ ಎದುರುಡು ಈ ಗುಡಿನಿ ಏಪನೆ ದಾಟ್ತದೆ ಇದ್ವೆ
ಬತ್ತುಂಡು ಏರು ಒಂದು ಶೆಟ್ಲ್ನ ಮೆಗ್ಗೆಗೆ ಇತ್ತ ಉಬ್ಬುಲಿ ಹಿಡಿದು ಬತ್ತಿನಿಗೆ 7 ಲೋಟ ಬಕ್ಕ 4 ಮರತ ಮಿಲ್ಲು ಕೆಲವು ಮಾತ ಒಂದು ಬಂಡೇರು ಹೋಟೆಲ್ ಹೋಟೆಲ್ ಹೋಟೆಲ ಬಕ್ಕ ಒಂದು ಅಜ್ಜಿ ಐತರೆ ಬೋಣಕ ಸ್ಟೋರ್ದ ಚಿಮಿದ ನವಸನೆ ಯಾರು ಅಂದ ಅಲ್ಲಿ ತಾವು ಅತ್ತಬೆ ಅಜ್ಜಿ ಅಲೆ ಈ ಈಗ ನಂಡತಿ ದೈವದ ಗುಂಡೊಂದು ದರ್ಪೋಡೊಂದು ಪಂತಿನೇ ತಟ್ಟು ಜುಯಿನ್ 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 ಏನ ಜೂಂಜು ಎಗ್ಗಿದ ಸ್ವರ ಎಂಚಿನ ಆಪವನ್ನು ಗೊತ್ತಾಗುಚ್ಚಿ ಅತ್ತಿ ಅಕ್ಕಿ ದಾದಾ ಮೂಲು ದುಂಬು ಏರೋ ಈ ಕಾಡು ಅಲ್ದೆತ್ತೊಂದು ಸೈತುದುಂಡತಿ ಕುಲೆ ಅದು ತಿರ್ಗೊಂದುಲ್ಲಿರ ಕುಲೇನ ಅಂದು ಎಂಚಿನ ಇನ್ನ ಕರ್ಮಾನ ಅಲ್ಲ ಕುಲೇನಿ ಮಗ ಅಲ್ಲ ಅಂಚಿಂಚಿ ಪೋಪುಂತುಲ ಓಲು ಅಂಡವ ಅನುಕೂಲೆತ್ತು ಮಗ పొన్ను కులే అలా అంచి పోపుంతులాగే నడుపు కొంచెం గెజ్జే శబ్దం పోడి సైప యాన్ పొన్ను కొంచెం ఉండలే పోడి ಗೊತ್ತುಂಡೆ ಧೈರ್ಯ ಬೋಡು ನಡ್ಕು ಸಂಜನ ದಾದ ಮಗ ದಾದನ ಟೆನ್ಷನ್ ಇತ್ತಿಲ್ಲ ಕೊಲ್ಲ ಅವು ದಾಲೆಜ್ಜಿ ಓ ಗಂಗಾಧರಿ ದಾನಮೆ ಪಣಂದೆ ಬತ್ತೀನಿ ಬಾನೆ ಬರ್ರೆ ಬಂದ್ಯ ಬಲ ಮಾರೆ ಏತು ಪಂಡಲ್ ನಿನ್ನ ನಿಲ್ಲತ್ತ ಬಲ ಎನ್ನ ಇಲ್ಲತ ಅಪಗಂಡ ಈ ಇತ್ತೇನೆ ಇಲ್ಲ ಬಿಡ್ತು ಪೋಪನೆ ಗಂಗಾಧರ ಈ ನಲ್ಲ ನಿನ್ನ ಕೊಕ್ಕೆ ಪಾತ್ರೆ ಉಂತಾದು ಜನ ಬಾ ದ ಎಂಕ ಅರ್ಜೆಂಟ್ ಬೇಲಂಡು ನಿಕ್ಕ ಪಾತ್ರೆ ಇತ್ತನ ಸೀದೋಡ ಪಾತ್ರೆ ಈ ಜನ ಪೋಬೇತ ಅಣ್ಣ ನಾನ್ ಬರ್ಬಾತೆ ಅಣ್ಣ ಅಣ್ಣ ಬರ್ಬಾದ 4 ಹೋಟೆಲ್ 4 ರಬ್ಬರ್ ತೋಟ 4 ಮರತ ಮಿಲ್ಲು ಈ ತಿತ್ತಿನ ಈ ಬರ್ಬಾದ ಇತ್ತು ನನ್ನ ಪೂರ ಇತ್ತನು ಎನ್ನ ಲಾಸ್ಟ್ ದ ಕಾಲಕು ಎನ್ನ ಬೊಡಿದಿ ಪೊರ್ಲುಡು ತೋಲ್ ಬಣ್ಣದು ಎನ್ನ ಸಮಸ್ತ ಆಸ್ತಿಲ್ನ ಎನ್ನ ಬೊಡಿದಿನ ಬುದಟ್ಟು ಬರೆ ದಾನೆ ತುಯ್ಜೋಲಮ್ಮ ತುಯಲಣ್ಣ ಅಂಡ ಎನನತ್ತು ಬೊಕೇರಣ್ಣ ಎನ್ನ ಮಿಲ್ಲುದ ಮ್ಯಾನೇಜರನ್ ಎನಲ್ಲ ಎನ್ನ ಮಗಲೆಲ್ಲ ನಡು ನೀಡ್ದು ಕೈ ಬಿಡ್ದು ಅಲ್ಲ ಆಯಲ್ಲ ಒಟ್ಟು ಪೊರ್ಲುದ ಸಂಸಾರ ಮಲ್ತ ನುಲ್ಲೇರಣ್ಣ ಮಲ್ಪಡಿಯ ಐಕ್ದಾನೆ ಅಂಡು ಏ ಅಂಡನೆ ಪಾಪ ಅಂಡ ಅಂಚನೆ ಬುಡಿದಿ ಜೋರಾಪಿನಿ ಏ ತೆಂಗಿನ ಬನ್ನಿ ಹಾಲು ಎಣ್ಣೆ ಬಡಿದೀಯ ಎನ್ನ ಬಡದಿಂದ ಪಂಡೆನ ಅಣ್ಣ ಇತ್ತ ಈಯೇ ಎಂಗ್ಲೆ ಗತಿ ಅಣ್ಣ ಈಯೇ ಎಂಗ್ಲೆ ಗತಿ ಆವಡು ಮಾರೆ ಲಕ್ಕ ಮಾರೆ ದ ಈ ಬುಲ್ಪೊಚ್ಚಿ ದ ಈ ಇಲ್ಲಡಿ ಉಪ್ಪುಲ ಈ ಇಲ್ಲಡಿ ಅನ್ನ ಮೋಕೆದ ಲಜ್ಜಲಕ ಅತ್ತೆ ಬೇಲದ ಇಲಕ ಅಣ್ಣ ಎನ್ನ ಇಲ್ಲಡಿ ಏರ್ನ ಧರ್ಮ ಕುಲ್ದು ನುಪ್ಪು ತಿಂಪಿಲ ಕಜ್ಜಿ ರಡ್ಡು ನುಪ್ಪು ಬಂಜಿ ಬೂರೋಡ ಆ ಎಬ್ಬೆ ನೋಡಿ ಅಂಚ ಎನ್ನ ಗಿದಟ್ ಪದ್ರಾಡಿ ಬೆತ್ತಲ ಏಳಿ ಏರ್ ಮೇಲಂಡು ಐಟು ಎರಡು ಜಡ್ಸಿ ಬೆತ್ತಲ್ಲ ಉಂಡು ಇದತ್ತ ಜವಾಬ್ದಾರಿ ಪೂರಾ ನಿಕ್ಕೆ ಅಣ್ಣ ಯಾನು ಎಲ್ಲನೇ ಬೇಲೆ ಶುರು ಮಲ್ಪ ಅಣ್ಣ ಬಕ್ಕೆ ಇನಿ ಉಪವಾಸ ಕುಲ್ಲೋಣ ಬಾ ಇಂದ ಇನಿ ನಿಕ್ಕ ರಡ್ಡು ಉನೋಡ ಇತ್ತನೇ ಬೇಲೆ ಶುರು ಮಲ್ಪಡು ಹಾ ಪಂಡಿಲೆಕ್ಕ ನಿನ್ನ ಮಗಲು ಅಲ್ಲ ಅಣ್ಣ ಹಾಲು ಡ್ಯಾನ್ಸ್ ಕ್ಲಾಸ್ ಹೋತಾವ ಡ್ಯಾನ್ಸ್ ಕ್ಲಾಸ್ ಮುಗಿತದು ಇಡೇಗೆ ಬರ್ಪೆ ಬಂತಲ್ಲಣ್ಣ ಆವಡು ಸರಿ ಇಂದ ಹೆಂಗೊಂದು ಅರ್ಜೆಂಟ್ ಮೇಲೆಂಡು ಯಾನ್ ಬರ್ಪೆ ಹೌದು ಹಾ ಪಂಡಿಲೆಕ್ಕ ವಾಚಿ ಉಲಾಡಿ ಸರಿ ಬಾರು ಕುರ್ಸೋಡೆ ಕೊಣಪ್ಪ ಹೆಂಗ ಕುಳ್ಳೆರಂಡು ಕುರ್ಸದಿಲ್ಲ ಇದೇ ನನ್ನ ಕುರ್ಸತ್ ಬೊಕಂಗಿನ ಬಟ್ಟಿ ಬಟ್ಟಿದಾಗ್ಯ ಅಮ್ಮಿ ತುಂಬೆರೆ ಸಂಜನ ಯಾನ್ ಎಕ್ಕರ್ದಿಂಚಿತ್ತು ಒಂದುಲ್ಲ ಈ ದಾದನ ಅಂಚಿಂಚಿ ಅಲೆ ತೊಂದುಲ್ಲ ದಾದನ ಮಗ ಎಂಡ ಪನ್ ಪುಜನ ಡ್ಯಾಡಿ ಅವ್ ದಾಲಿಜ್ಜಿ ಪನ್ ಮಗ ನಿನ್ನ ಅಮ್ಮೆ ಯಾನ್ ಪನ್ ಅವ್ ಮುರ ನೀರೇನ ಬರ್ಡೇ ಪ್ರೆಸೆಂಟ್ ಮಾತ್ರ ನೆಕ್ಲೆಸ್ ತೋಜೊಂದಿಜ್ಜಿ ನೆಕ್ಲೆಸ್ ತೋಜ ಆತ ಕಾದ ನೆಕ್ಲೆನ್ ಓಲ್ ಪಾಡಿಯ ಮಗ ಉಲೈ ಪುರ ತೀಯನ ಉಲೈ ಮಾತನಾಡಿ ಕೋಣೆ ಬಾತ್ರೂಮ್ ಮಾತನಾಡ್ಯಾನ ಓಲೆಜ್ಜಿ ಐಕೆ ಮೂಲ್ ಮಾತನಾಡ್ನು ಛೆ ಸುಧಾ ಓ ಸುಧಾ ದಾದ ಮಾಮ ನಮ್ಮ ಸಂಜನ ನೆಕ್ಲೆಸ್ ತೋಜಂದಿಜ್ಜಿಗೆ ಅಂಚೆ ಈ ಮಿನಿ ಅಂಚಂಡ ಈರ್ ಬನ್ಪಿನಿ ಯಾನು ಅತ್ತಮೆ ಯಾನ್ ಅಮ್ಮೆ ಬಂದಿನ ಅತ್ತಮೆ ಈ ಮಿನಿ ತುಯ್ಯನ ಪಂದಿ ಯಾನ್ ಕೇನು ಮಾಮ ಆ ನೆಕ್ಲಿಸ್ ಲಕ್ಕಾರ ಎಕ್ಕ ಮೂಲ್ ದಾದ ಕಮ್ಮಿ ಆತನ್ ಪನ್ಲಕ
ಆ ನೆಕ್ಲಿಸ್ ಓಲುಂಡು ಗೊತ್ತುಜ್ಜಿ ಅಲ್ಲ ನೆಕ್ಲಿಸ್ ಲೆಕ್ಕ ದಿನ ಬರೊಂದುಲ್ಲೆ ಎಲ್ಲಾಡ ಒಂತುಮೆ ಒಂತು ಬರ್ಪಿನ್ ಬಿ దాని దాని యా పెయింటే బోల్తే ಅವು ಎಂಚಿನ ಮೇ ತೊಟ್ಟೆಡು అవు అవు నే పోస ఆగికుంటు ಒಂತುಮೆ ಕಾಸು అవు ఎంగు అవు ನೆಕ್ಲಿಸ್ ಲೆಕ್ಕ ದಿನ ಸತ್ಯ ಬನು ನೆಕ್ಲಿಸ್ ಓಲ್ ಲೆಕ್ಕದ ಬನು ಹೆಂಗ್ ಗೊತ್ತು ಜೋನಿ ಎರೆಗು ಮಾರಿಯ ಬನು ಸತ್ಯ ಸುಧಾ ಬೇ ಇಂಚಕ್ಕೆ ಎಂಡ ಬಾಯಿ ಬಿಡೆ ಗಂಗಾಧರ ದಾದಮೇವು ಬೆಚ್ಚ తెలియన్న పెత్తలేగి ಸುಧಾ ತೆಪ್ಪು ಬೇ ಆಗಿದಾಗ ಹಾಕೊಂದಿಲ್ಲ ಏಯ್ ಆಹಂದಿದ್ದಾನೆ ఆయన ಪೂಜೆ ಮಾಡ್ಬೇಡ ఆయనకి ఏనరు ఇయ్యారు ಆಗ ಹಾಕುರಂಚಿದ ತಪ್ಪು ಆಯ್ತು ಆದಮಂತೆ ತಪ್ಪ ಎನ್ನ ಮಗನ ನೆಕ್ಲೆಸ್ ಮಾಡ್ದು ಪೇಟೆ ನಿಲ್ಕೆ ತಿರ್ಕದು ತೊಟ್ಟೆ ನಿಲ್ಕೆ ಕುಂಟಾಯ್ಕಂದ್ರೆ ತಪ್ಪು ಮಂದೆ ಆನ ಪೇಂಟೆಲ್ಲ ತಂಬೋಯ್ ನೀ ಯಾನಿ ಆಗ ಕುಂಟೋಂಗಿಲ್ಲ ಯಾನ್ ಗೆತ್ತುಕೊರ್ನಿ ಎರಡಕ್ಕೆ ಅಂತ್ಯ ಈ ఆయన ಲೆತ್ತ పోయిನಿ ಈ ಎತ್ತು ಜರ್ದಾನಿ ಯಾನಂಚ ಸುಧಾರಣಕ್ಕೆ ಎಂದಲೆ ತಂದು ಬೈನಿ ಸುಧಾ ಮಾಮ ಅವು ಪಾಪ ಏಪೋಡ್ ದಿಂಚಿ ಬಂದಿತ್ತೆ ಎಂಕ್ ಪೇಂಟ್ ಎತ್ತು ಓಡು ಬಂಡದು ಅಂಚ ಯಾನ ಆಯನ್ ಎತ್ತೊಂದು ಬೈನಿ ಪಾಪ ಪಾಡರೆ ಕುಂಟು ಹಂಗೆ ಗತಿರ್ತಿಚಿ ಯಾನ್ ಎನ್ನ ಕಾಸಿಡಿಗೆ ಎತ್ತುಕೊರ್ನಿಯೇ ಛೇ ಜೀವ ಬುಲಂಡ ಆಯ್ಚಿ ಮನಸ್ಸಲ್ಲಿ ಅಡ್ಡ ಬೋಡಿಯೇ ಪೊಲೀಸ್ದಾರ ಭಾರಿ ಅಡ್ಡ ಟೈಮ್ ಉಡ ಬತ್ತರಿ ವಾ ಎಡ್ಡ ಟೈಮಿ ಸೆಟ್ರೆ ಪೊಲೀಸ್ ತಗೊಳ್ ಬರ್ಪಿನೇ ಪೂರ ಮುಗಿಬೇಕತ್ತಿ ಸೆಡ್ರೆ ಇರಗ ಮೂಲೆ ಸಬ್ಸ್ಟೇಷನ್ ಮಲ್ಪಡದೆ ಎಂಕ ಮೂಲೆ ಹೌದಾಗಿ నీకులా ఎంజిన ఎల్లి లోట బోనలా కంప్లైంట్ నీకులా నెక్లెస్ బోనలా కంప్లైంట్ ಪ್ರತಿಯೊಂದು ವಿಷಯಗಳ ಕಂಪ್ಲೇಂಟ್ ಎಂಕ್ಲೆ ಬೋರ್ತಿನ ಆತು ಉಂಡು ಕಂಪ್ಲೇಂಟ್ ಆ ಅವಳು ಅರಿಸೆ ಬಿಟ್ಟರು ಪೊನ್ನುಲೆ ಮಕ್ಕಳು ಮಲ್ಪಂದು ಕೆಲವು ಕಂಪ್ಲೇಂಟ್ ಇದೆ ಪೊನ್ನುಲ್ಲ ಬೊಕ್ಕಂದು ಎಕ್ಕಡ ಮೇಲೆ ದುರ್ಗನಗರ ಪಚ್ಚುನ ಅವಳು ಕೈಯಡು ಬಾರ್ಡು ಪರ್ದು ಕರೆಕ್ಟ್ ಬಂದ್ರೆ ಅವನಿಗೆ ಕಂಪ್ಲೇಂಟ್ ಉಂಟು ಎಂಗುಲಿಗೆ ಒವೇರಂದು ಬರ್ತುನು ಕೆಲವು ಕಂಪ್ಲೇಂಟ್ ಉಂಡು ಎಂಕ್ಲೆಗೆ ಒಂದು ದಾದ ವಿಷಯ ಏನೇ ದಾಲಜ್ಜಿ ಒಂದು ಎನ್ನ ಮಗಳನ್ನ ಭಾರಿ ಕಾಸ್ತ ಒಂಜಿ ನೆಕ್ಲೆಸ್ ತೋಜೊಂದಿಜ್ಜಿ ಅಂಚ ಈರೊಂಜಿ ಆಯ್ತು ಒಂಜಿ ಎನ್ಕ್ವೈರಿ ಮಲ್ಪೋರ ನೆಕ್ಲೆಸ್ ಬಜ್ಜಿ ಸಿಲ್ಲಿ ವಿಷಯ ಒಂದು ನೆಕ್ಲೆಸ್ ಕಂಡು ದಿನ ಕಲ್ವೆ ಏರಂದು ಬಲ್ಲೆ ಇತ್ತ ಬತ್ತವೆ ಅದು ಕಲ್ವೆ ಏರಿಂದ ಬಂಡ ಈರ್ದಾನೆ ATM ಸೆಕ್ಯೂರಿಟಿ ಗಾರ್ಡ್ ಬತ್ತಿ